ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನ ಮಟನ್ ಬಿರಿಯಾನಿನ ಮಂತು ತೋಜ್ಪಾವುಂದುಲ್ಲೆ. ದಿಕ್ಕೇಳ್ಡ್ ಮಟನ್ ಬಿರಿಯಾನಿನ ದಮ್ ಅಂತದು ತೋಜ್ಪಾವುಂದುಲ್ಲೆ. ಎಂಕಲ್ನ ಇಲ್ಲಾಡ್ ಅಟ್ಟಿಲ್ ಮಾತ ಇಂಚನೆ ಮನ್ಪುಂತುಲ್ಲೆ. ಮಣ್ಣದ ಕರಟ್ ದಿಕ್ಕೇಳ್ಡ್ ಅವೇ ನೀನಿ ನಿಕ್ಲನೊಟ್ಟಿಗೆಲ್ಲ ಶೇರ್ ಮನ್ಪೋಡು ಪಂದುಲ್ಲೆ ಅನ್ನು. ದಿಕ್ಕೇಳ್ಡ್ ಮಂತು ತೋಜ್ಪಲ್ಲೆ ನಿಕ್ಲ ಗ್ಯಾಸ್ ಇಡು ಮನ್ಪುನ ಇಂಚ ಮಾತ ಕ್ವಶನ್ ಇತ್ತು ನಿಂಕ್ ಮಸ್ತ್. ಎಂಕಲ್ ಇಲ್ಲಾಡ್ ದಿಕ್ಕೇಳ್ಡೆ ಮನ್ಪುನಿ ಅಣ್ಣ ನಿಕ್ಲೆಗ್ ತೋಜ್ಪನಾಗ ನಿಕ್ಲೆ ಬಂಗಾರ ಬಲ್ಲಿ ಬಂದಿಯಾನು ಗ್ಯಾಸ್ ಇಡು ಮಂತದು ತೋಜ್ಪಾವುಂದಿತ್ತೆ. ಯಾನಿ ಈ ರೆಸಿಪಿನು ವೀಡಿಯೋಗು ಬೋಡಾದ ಮಂತು ದಿನತ್ತು ಎಂಕಲ್ ಮನ್ಪುನೆ ದಿನನಿತ್ಯ ಇಂಚನೆ ಅವೇನೇ ನಿಕ್ಲನೊಟ್ಟಿಗೆಲ್ಲ ಯಾನು ಶೇರ್ ಮಂತೊಂದುಲ್ಲೆ. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಅಂಚನೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆಲ್ಲ ಮರಪೋಚಿ. ಇತ್ತ ಮಟನ್ ಬಿರಿಯಾನಿನ ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಯಾನ್ ಮೂಲು ದಿಕ್ಕೇಳ್ಡ್ ತೂಮಂತು ತೋಜ್ಪಾವುಂದುಲ್ಲೆ ತುಲ್ಲೆ ಮಣ್ಣದ ಕರನೈಕ್ ದೀವೊಂದೆ. ಮಣ್ಣದ ಕರ ಒಂತೆ ಬೆಚ್ಚಾಯಿನ ಬಕೈಕ್ ಎಣ್ಣೆನು ಪಾಡೊಂದುಲ್ಲೆ. ಅರ್ಧ ಕಪ್ಪು ಎಣ್ಣೆನು ಪಾಡೊಂದೆ. ರೆಡ್ ನೀರುಳ್ಳಿನೂ ಪಾಡೊಂದುಲ್ಲೆ. ನೀರುಳ್ಳಿ ಯಾನ್ ಮೂಲು ರೆಡ್ ಮಲ್ಲದೆ ತೊಂದೆ ಇಲ್ಲಿ ಅತ್ತು. ಬಿರಿಯಾನಿ ಮನ್ಪುನಾಗ ನೀರುಳ್ಳಿ ಅಪ್ಪಲ ಜಾಸ್ತಿಯೇ ಪಾಡೋನೋಡು. ಎಣ್ಣೆ ಪಾಡೋನ್ನಾಗ ತಾರದೆಣ್ಣೆಯನ್ನು ಪಾಡೊಂದೆ. ನಿಕ್ಲೆ ತಾರದೆಣ್ಣೆ ಇಷ್ಟ ಇಜ್ಜಣ ಬೇತೆ ಎಣ್ಣೆಲ್ನ ನಿಕ್ಲು ಪಾಡೋನೊಲ್ಲಿ. ನೀರುಳ್ಳಿ ಇತ್ತೆ ಬಾಡೊಂದು ಬೈದುಂಡು ತುಲೆ. ಇತ್ತೆ ಅನಂದೆ ಒಂಜಿ ಟೊಮೆಟೊನು ಪಾಡೊಂದುಲ್ಲೆ. ಟೊಮೆಟೊ ಒಂಜಿ ಎಲ್ಲಿಯ ಪಾಡೊಂದೆ. ಟೊಮೆಟೊದಲ ಮಸ್ತ್ ಪಾಡೋಡು ಪಂದುದಾಲ ಇಜ್ಜಿ ಪುಳಿ ಪಾಡು ಜೊತೆ ಈ ಒಂಜಿ ಟೊಮೆಟೊ ಪಾಡಿನ ಎಡ್ಡಾಪುಂಡು. ಟೊಮೆಟೊನು ಒಂತೆ ಪೊರ್ತು ಪೊತ್ತಿನ ಬಕ್ಕ ರೆಡ್ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ. ಕಾಯಿ ಮುಂಚಿನ ತುಲೆ ಇಡಿಯೇ ಪಾಡೊಂದೆ ಅನು ಕಟ್ಟು ಮಂತದು ಪಾಡೊಂದಿಜಿ. ನಿಕ್ಲೆಗ್ ಖಾರ ಜಾಸ್ತಿ ಬೋಡಿತ್ತಂಡ ರೆಡ್ ಕಾಯಿ ಮುಂಚಿ ಜಾಸ್ತಿ ಪಾಡೊಂಡಾಂಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 2 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ದ ಪಜ್ಜಿ ವಾಸನೆ ಪೋಯಿ ನೇಟವೆನ್ನಮ ಪೊದುಪೋಡು. ಇತ್ತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ದ ಪಜ್ಜಿ ವಾಸನೆ ಪೋತುಂಡು ನೆಕ್ ನನಯಾನ ಮಟನ್ ಪಾಡೊಂದುಲ್ಲೆ. ಯಾನ್ ಮೂಲು ಅರ್ಧ kg ದಾತು ಮಾಸನು ದೆತೊಂದೆ. ಮಾಸನು ಪಾಡೊನ್ನ ಬಕ್ಕ ನಮ್ಮ ಒಂಜಿ 2-3 ನಿಮಿಷದ ಪೊರ್ತವೆನು ಪೊತ್ತುಂಡಾಂಡು. ಮಾಸಡಿತ್ತಿನ ನೀರ್ದಂಶ ಮಾತ ಬುಡ್ನ ಬಕ್ಕ ಐಕ್ ನಮ್ಮ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಕಡೆದಿನ ಪೇಸ್ಟನ್ನು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಒಂತೆ ಪುದೀನ ಸೊಪ್ಪು ಒಂತೆ ನೇನು ಪಾರ್ದು ಸಣ್ಣ ಕಡೆ ಉಂಡಾಂಡು. ಇತ್ತೆಂದೇನು ಲಂಚನೆ ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತುಂದೇನು ಪೊತ್ತುಂಡಾಂಡು. ಅರ್ಧ ಟೀ ಸ್ಪೂನ್ ದಾತು ಮಂಜಲ್ದ ಪೊಡಿನು ಪಾಡೊಂದುಲ್ಲೆ. ಮುಂಚಿದ ಪೊಡಿ 1 ಟೇಬಲ್ ಸ್ಪೂನ್ ದಾತು ಖಾರ ಜಾಸ್ತಿ ಬೋಡಿತ್ತನ ಜಾಸ್ತಿ ಪಾಡೊನ್ಲಿ. ಎಡ್ಡೆ ಮುಂಚಿದ ಪೊಡಿ ಅರ್ಧ ಟೇಬಲ್ ಸ್ಪೂನ್ ದಾತು. ನನ್ನಂದೇನು ಸರೀಟ್ ಮಿಕ್ಸ್ ಮಂತೊಂಡಾಂಡು. 2 ನಿಮಿಷದ ಪೊರ್ತುಂದೇನು ಮಿಕ್ಸ್ ಮಂತೊನ್ನ ಬಕ್ಕ ಕೊತ್ತಂಬರಿದ ಪೊಡಿ 1 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ಜೀರಿಗೆದ ಪೊಡಿ ಅರ್ಧ ಟೇಬಲ್ ಸ್ಪೂನ್ ದಾತು. ಗರಂ ಮಸಾಲ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತು ಪಾಡೊಂದೆ. ಇತ್ತಂದೇನು ಮಾತ ಪಾಡೊನ್ನ ಬಕ್ಕ ಸರೀಟು ಅಂತ ಪೋರ್ತುಂದೇನು ಮಿಕ್ಸ್ ಮಂತೊಂಡಾಂಡು. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯಿನತ್ತು. ಯಾನ್ ಮೂಲು ಕಲ್ಲುಪ್ಪುನು ಪಾಡೊಂದೆ. ನಿಕ್ಲು ಬೋಡಿತ್ತನ ಪೊಡಿ ಉಪ್ಪುಲ್ನ ಪಾಡೋನೊಲಿ. ನನ್ನ ಬೇಯರ ಏತ್ ನೀರು ಬೋಡುತ್ತುಲೆ ಆತ ನೀರ್ನು ನಮ್ಮ ಪಾಡೊಂಡಾಂಡು. ನನ್ನಂದೇನು ಸರೀಟು ನಮ್ಮ ಮಿಕ್ಸ್ ಮಂತೊನೋಡು. ಉಪ್ಪು ಖಾರ ಮಾತ ನಿಕ್ಲೆಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇಂದು ಯಾನ್ ಮಂತಿನ ಅಂದಾಜಿನ ನಿಕ್ಲೆಗ್ ಪನೊಂದುಲ್ಲೆ. ನನ್ನಂದೇಕ ನೆಸಲ್ ತಪ್ಪು ಪಾಡೊಂದುಲ್ಲೆ. 2 ದಂಟದಾತು ನೆಸಲ್ ತಪ್ಪುನು ಪಾಡೊಂದೆ. ನನ್ನ ಸರೀಟ್ ನೇನು ಮಿಕ್ಸ್ ಮಂತದು ಬೇಯರ ಬುಡ್ನಾಂಡು. ಮಾಸ ಬೇಯ್ನಾಗ ಮಸ್ತ್ ಪೊರ್ತಾಪುಂಡು. ನಿಕಲ್ ಬೋಡಿತ್ತನ ಕುಕ್ಕರ್ಡ್ ಮಾಸನು ಬೇಯ್ಪವನೊಲಿ. ಮಾಸ ಬೇಯರ ಬೋಡಾದು ತೂನ್ ಯಾನ್ ಮೂಲು ಫಾಸ್ಟ್ ಪೊತ್ತದೆ. ಇತ್ತ ತುಲೆ ಯಾನು ಚೆಕ್ ಮಂತು ತೂವೊಂದುಲ್ಲೆ ಮಾಸ ಬೇಯ್ತದಣ್ಣ ಬಂದು. ಎಂಕ್ಲೆಗ್ ತಿಂಗೊಲ್ಗು ಅಡಿಗೆ ಮನ್ಪೆರೆ 100 kg ಕನಕ್ ಬೋಡಾಪುಂಡು. ಇತ್ತ ತುಲೆ ಮಾಸ ಬೇಯ್ತದಿಜಿ ನನಲ ಒಂತೆ ಪೊರ್ತಿಯಾನು ಬೇಯರ ಬುಡೊಂದುಲ್ಲೆ. ನಿಕಲ್ಲ ಇಲ್ಲಾಡ್ ದಿಕ್ಕೇಳ್ಡ್ ಅಟಿಲ್ ಮನ್ಪುನಾಂಡ
ಇಂಚವರ ಬಿರಿಯಾನಿನ ಮಂತದು ತೂಲೆ ಭಾರಿ ಎಡ್ಡೆ ಆಪುಂಡು. ಇತ್ತ ತುಲೆ ಮಾಸ ಬೇಯೊಂದು ಬೈದುಂಡು. ನನಲ ಯಾನು ಒಂತ ಪೊರ್ತು ಮಾಸನ್ನು ಬೇಯ್ಪ ಒಂದುಲ್ಲೆ. ಇತ್ತ ಮಾಸ ಬೇಯ್ತದುಂಡು ಇಂದೇನು ತಿರ್ತು ಜಾದಿಕ್ಕ. ಇತ್ತೆ ಯಾನು ನುಪ್ಪುನು ಬೇಯರೆ ದೀವೊಂದುಲ್ಲೆ ಪಿರೊಂಜಿ ಮಣ್ಣದ ಬಿಸಲೇನು ದೀವೊಂದೆ. ಇಂದೆಕ್ ಒಂತ ಎಣ್ಣೆನು ಪಾಡೊಂದುಲ್ಲೆ ನಿಕ್ಲೆಗ್ ಒವ್ವು ಎಣ್ಣೆ ಇಷ್ಟ ಆಪುಂಡು ತುಲ್ಲೆ ಅವ್ವೆ ಎಣ್ಣೆನು ಪಾಡೊಂಡಾಂಡು. ಬಿರಿಯಾನಿ ದೈರ ಒಂಜಿ ಪಾಡೊಂದೆ, ಚಕ್ಕೆ ಮೂಜೇರ್ದು 4 ಪಾಡೊಂದೆ, ಸ್ಟಾರ್ ಪೂ 2 ಪಾಡೊಂದೆ, ಏಲಕ್ಕಿ 4 ಪಾಡೊಂದೆ, ಲವಂಗ ಒಂಜಿ 4-5 ಪಾಡೊಂಡಾಂಡು. ನನಂದೇನು ಒಂತೆ ಪೊರ್ತು ಎಣ್ಣೆಡು ಪೊತ್ತುಂಡಾಂಡು. ಇತ್ತ ಬೇಯರೆ ಏತು ನೀರು ಬೋಡುತ್ತುಲ್ಲೆ ಆತು ನೀರ್ನು ನಮ್ಮೊಂದೆಕ್ ಪಾಡೊಂಡಾಂಡು. ನನಂದೆಕ್ ಉಪ್ಪುನು ಪಾಡೊಂಡಾಂಡು. ಉಪ್ಪು ಪಾಡೊನ್ನಾಗ ಒಂತೆ ಜಾಸ್ತಿ ಹಣ್ಣಲ ಮಲ್ಲೆಜ್ಜಿ ನಮ್ಮ ನೀರ್ನ ಅರ್ಥ ದೆಪ್ಪುವತ್ತೆ. ನೀರು ಎಡ್ಡೆ ಬೆಚ್ಚಾಯಿನ ಬಕ್ಕ ಅರಿನು ಲುಂಬುದು ಪಾಡೊಂದುಲ್ಲೆ. ಒಂಜಿ ಮಲ್ಲ ಕಪ್ಪುಡಿಯಾನ ಅರಿನು ದೆತ್ತೊಂದೆ ಅವೇನಿತ್ತ ಪಾಡೊಂದುಲ್ಲೆ. ಅರಿನು ಬೇಯ್ಪ ಉನ್ನಾಗ ನಮ್ಮ 75% ಮಾತ್ರ ಬೇಯ್ಪ ಉಂಡಾಂಡು. ಅರಿನು ಯಾನ ಅರ್ಧ ಗಂಟೆದ ಪೊರ್ತು ನೀರಿಡು ಬೊದುಲ್ಪದಿತ್ತೆ ನಿಕ್ಲೆ ಬೋಡಿತ್ತನ ಬೊದುಲ್ಪವನೊಲಿ ಜನ ಅಂಚನೆ ಬೇಯ್ಪ ಉಂಡಾಂಡು. ಅರಿನು ಬೊದುಲ್ಪಂಡ ಬೇಗನೆ ನೊಪ್ಪು ಬೇಯ್ಪುಂಡು. ಇತ್ತ ತುಲೆ ನೊಪ್ಪು ಬೇಯ್ತದುಂಡು 75% ಮಾತ್ರ ನೊಪ್ಪುನು ಬೇಯ್ಪ ಉಂಡಾಂಡು. ಇತ್ತ ತುಲೆ ತೋಜ್ಪ ಒಂದುಲ್ಲೆತ್ತೇನು 75% ನುಪ್ಪು ಬೇಯ್ತದುಂಡು. ಇತ್ತ ಯಾನು ಬಿಸಲೇನು ಜಾದು ತಿರ್ತು ದೀವೊಂದುಲ್ಲೆ. ಎಕಡೆ ಯಾನ್ ಜಾದಿ ಇತ್ತೈತೆ ಬಿಸಲೆ ಮಾಸದ ಅವೇನಿತ್ತೇನು ದಿಕ್ಕೇಳ್ಡು ಪಿರ ದೀವೊಂದುಲ್ಲೆ. ಮಾಸದೇಟು ಒಂತೆ ನೀರ್ದ ಅಂಶ ಒಪ್ಪೋಡು ಇತ್ತ ತುಲೆ ನೀರ್ದ ಅಂಶ ಒಂತೆ ಉಂಡತೆ ಒಂತೆ ನೀರು ಬೋಡಿತ್ತನ ಇಜ್ಜಂಡ ಒಂತೆ ನೀರು ಬೋಡಿತ್ತನ ಪಾಡೋನೊಲಿ. ನೊಪ್ಪುನು ಯಾನು ತೋರ್ದು ಪಾಡೊಂದುಲ್ಲೆ ತುಲೆ ಇಂಚನೆ ಐತ ನೀರ್ನು ಮಾತ ಅರ್ತದು ನಮ್ಮ ನೊಪ್ಪುನು ಮಾಸಗು ಪಾಡ್ನಾಂಡು. ತುಲೆ ಇಂಚನೆ ಮಿತ್ತುಡು ಮಾಸದ ಪಾಡೊಂಡಾಂಡು. ನೊಪ್ಪುನು ಪಾಡೊನ್ನಾಕ ಸರೀಟವೇನು ಬುಡ್ಪ ಉಂಡಾಂಡು. ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅವೇನು ಸಣ್ಣ ಮೂರ್ದು ಪಾಡೊಂದೆ. ಅಂಚನೆ ಪುದೀನ ಸೊಪ್ಪುಲ್ನಂಚನೆ ಸಣ್ಣ ಮೂರ್ದು ಪಾಡೊಂಡಾಂಡು. ಪೇರುಗು ಕೇಸರಿನ ಪಾರ್ದೀವೊಂದೆ ಅವೇನು ಪಾಡೊಂದುಲ್ಲೆ. ಇಂದು ಪಾಡೋಡು ಪಂದು ದಾಲಜ್ಜಿ ನಿಕಲ್ಡ ಇತ್ತುಂಡ ಪಾಡೋನೊಲಿ. ಒರಿದಿನ ನೊಪ್ಪುಂಡತೆ ಅವೇನು ಪಿರ ಮಿತ್ತುಡು ಪಾಡೊಂದುಲ್ಲೆ. ನನ್ನ ಒರಿನ ಮಾತ ನೊಪ್ಪುಲ್ನ ಪಾಡೊಂಡಾಂಡು ಅವೇನು ಸರೀಟ್ ಮಾತ ಗಡೆಕ್ಲ ಇಂಚನೆಂದೆ ಪಾಡೊಂಡಾಂಡು. ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಒಂತೆ ಪುದೀನ ಸೊಪ್ಪು. ನನ್ನ ಪೇರಿಡು ಪಾರ್ದಿನ ಕೇಸರ್ನೈಕ್ ಪಾಡೊಂದುಲ್ಲೆ. ನನ್ನಂದೇಕ ಬಾಯಿ ಮುಚ್ಚಳ ಮುಚ್ಚಿದು ನಮ್ಮ ಒಂತೆ ಪೊರ್ತು ದಮ್ ಅಂತುಂಡಾಂಡು. ಯಾನ್ ಮೂಲು ಮಿತ್ತುಡ್ಲ ಗೆಂಡನು ಪಾಡೊಂದುಲ್ಲೆ ತುಲ್ಲೆ ಗೆಂಡನು ಮಿತ್ತುಡು ಪಾಡೊಂದುಲ್ಲೆ. ನಿಕಲು ಗ್ಯಾಸಿಡು ಮನ್ಪುನಾಂಡ 5 ನಿಮಿಷದ ಪೊರ್ತು ಐ ಫ್ಲೇಮುಡು ಬೇಯ್ಪವನ್ಲಿ. ಪಿರ 5 ನಿಮಿಷದ ಪೊರ್ತು ಮೀಡಿಯಂ ಫ್ಲೇಮುಡು ಬಕ್ಕ 5 ನಿಮಿಷದ ಪೊರ್ತು ಲೋ ಫ್ಲೇಮುಡು ಬೇಯ್ಪ ಉಂಡಾಂಡು. ಇತ್ತ ಬಿರಿಯಾನಿ ದಮ್ ಅಂತದಾತನು ತುಲೆ ತೋಜ್ಪ ಒಂದುಲ್ಲೆ ಯಾನು. ಇತ್ತ ಮಟನ್ ಬಿರಿಯಾನಿ ರೆಡಿ ಆತುಂಡು. ಕೈಲು ಪಾಡೊನ್ನಾಗ ಮೆಲ್ಲನೆ ಪಾಡೊಂಡಾಂಡು ತುಲೆ ಇಂಚನೆ ತೋಜ್ಪ ಒಂದುಲ್ಲೆತ್ತಿ. ಕೈಲು ಪಾಡೊನ್ನಾಗ ಅಡೀರ್ದು ಮಿತ್ತುಗೂ ಇಪ್ಪೋಡು. ತುಲೆ ಮಟನ್ ಬಿರಿಯಾನಿನು ತೋಜ್ಪ ಒಂದುಲ್ಲೆ. ಮಟನ್ಲ ಎಡ್ಡೆ ಬೇಯ್ತದುಂಡು. ನೊಪ್ಪುಲ ತುಲೆ ಪೊಡಿ ಪೊಡಿಯಾದು ಬೇಯ್ದುಂಡು. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ,
ಅಂಚನೆ ಎನ್ನ ಚಾನಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.